ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನಂಚಿತ್ತಿನ ಅಟ್ಟಿಲು ಭಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಒಂಜಿ ಅಟ್ಟಿಲು ಅವು ಬೊಕ್ಕ ದಾಲ ಅತ್ ಕೊಯ್ಯೋಲ್ ಸುಕ್ಕ ಅಥವಾ ಮರ್ವಾಯ್ ಆಜಾದ್ನ ಸುರ್ಕ ಅದು ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯೊಂಗ ನಮ್ಮ ಮುಲ್ಪ ಒಂಜಿ ಪಾಲ್ದಾತ ಮರ್ವಾಯ್ ಅಥವಾ ಕೊಯ್ಯೋಲ್ ದೇತಂದ ಒಂಜಿ ಅಥವಾ ಅರ್ಧ ಗಡಿ ತಾರಾಯ್ ಸಣ್ಣ ಪೆರೆದಿವನ್ಲೆ ಒಂಜಿ ಅಥವಾ ರಡ್ಡ್ ನೀರುಳ್ಳಿ ಸಣ್ಣ ಮುರ್ದಿವನ್ಲೆ ಸುಮಾರು ಎನ್ಮ ಅರಿ ಬೆಳ್ಳುಳ್ಳಿ ಚೂಲಿ ಸೊಲ್ತಿವನ್ಲೆ ಒಂಜಿ ಎಲ್ಲಿ ಚಮಚದಾತ ಮಂಜಲ್ ಅರ್ಧ ಎಲ್ಲಿಯ ಚಮಚದಾತ ಮೆತ್ತೆ ಒಂಜಿ ಎಲ್ಲಿ ಚಮಚದಾತ ಜೀರಿಗೆ ಅಂಚನೆ ಮೂಜಿ ಎಲ್ಲಿ ಚಮಚದಾತ ಕೊತ್ತಂಬರಿ ಬೀಜ ಅಂಚನೆ ಒಂಜಿ ಎಲ್ಲಿ ಚಮಚದಾತ ಇಲ್ಲದ ಬೂರುಡೆ ಬುಲೆದಿನಂಚಿತ್ತಿನ ಎಡ್ಡೆ ಮುಂಚಿ ಅಂಚನೆ ಪದ್ನೆನ್ಮ ಗಟ್ಟದ ಬ್ಯಾಡಗಿ ಮುಂಚಿ ಒಗ್ಗರಣೆಗೆ ಅಂಚನೆ ಮಸಾಲೆಗೆ ರಡ್ಡರೆ ಎಲ್ಲಿ ಚಮಚದಾತ ಸಾಸೆಮಿ ಒಂಜಿ ಮಲ್ಲ ಚಮಚೆಡ ಪತ್ತು ನಾತ್ ಬೇಯ್ಸೊಪ್ಪು ಒಂಜೆಡ್ದು ರಡ್ಡ ಮಲ್ಲ ಚಮಚೆಡ ಪತ್ತು ನಾತ್ ಉರ್ದ ಪುಲಿ ಉಪ್ಪು ರುಚಿಗೆ ತಕ್ಕ ಒಗ್ಗರಣೆ ಮಲ್ಪೆರೆ ಅಂಚನೆ ಒಂತೆ ಮಸಾಲೆನ ಪೊತ್ಪೆರೆ ನಮ್ಮ ಮುಲ್ಪ 50 ml ದಾತ ತಾರಾಯ್ದ ಎಣ್ಣೆ ಗಲಸೊಂದಿಲ್ಲ ಸುರುಕಾದ ಮಸಾಲೆನ ಪೊತ್ಪುಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆಡ್ ಎಣ್ಣೆ ಬೆಚ್ಚ ಮಲ್ಪೆ ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ ಬ್ಯಾಡಗಿ ಮುಂಚಿ ಪಾಡ್ಲೆ ಇತ್ತೆ ಮೆತ್ತೆ ಪಾಡ್ಲೆ ಸಾಸೇಮಿ ಎಡೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಬೀಜ ಈತ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಡಿಲ್ಲ ಘಮ ಘಮ ಬನ್ನಗ ಬಣಲಿನ ಜಾವಲಿ ಅಂಚನೆ ಅಂತ ಚಪ್ಪ ಬಿಡ್ಲಿ ಈತ ಮಸಾಲೆ ಚಪ್ಪಾಯಿ ಪಕ್ಕ ಒಂಜಿ ಬ್ಲೆಂಡರ್ ಜಾರ್ಗೆ ಪಾಡ್ಲೆ ಈತೆ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಐತೆ ಪುಲಿ ಪಾಡ್ದು ಕುಡಾರ ಬ್ಲೆಂಡರ್ ಚಾಲ್ ಮಲ್ಪಲೆ ಇಂಚ ಮಲ್ಪನೆ ದಾವರ ಕಡೆವರೆ ಅನುಕೂಲ ಆಪುಂಡು ಇತ್ತೆ ಪಿರಿದೀತಿನಂಚಿತ್ತಿನ ತಾರಾಯಿ ಒಂಜಿ ಬಾಜನ ತಟ್ಟೆ ಅಥವಾ ಬಟ್ಟಳ್ಳು ದೆತ್ತೊನ್ಲೆ ಇತ್ತೆ ಪುಡಿ ಮಲ್ತೀತಿನಂಚಿತ್ತಿನ ಮಸಾಲೆ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ನಮ್ಮ ಈ ಬಾಜನ ದಾಲ ತೂಟು ದೀತಿಜ ಆಣ ಮಸಾಲೆ ಪೊತ್ತದ್ನ ಬಣಲೆಡೆ ನಮ್ಮ ಮಿಕ್ಸ್ ಮಲ್ತೊಂದುಲ್ಲ ಆತೆ ಇತ್ತೆ ಒಗ್ಗರಣೆ ಮನ್ಪುಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಾಜನ್ ದೆತ್ತೊನ್ಲೆ ಅಟ್ ತಾರಾಯ್ದ ಎಣ್ಣೆ ಬೆಚ್ಚ ಮಲ್ಪಲೆ ಇತ್ತೆ ಎಣ್ಣೆ ಕಾಯಂದು ಬನ್ನಗ ಇಟ್ಟು ಸಾಸೆ ಮೀನು ಪಡಪ್ಲೆ ಇತ್ತೆ ಸಾಸೆಮಿ ಪಟ ಪುಡಾವನಗ ಬೆಳ್ಳುಳ್ಳಿ ಪಾಡ್ಲೆ ಅಂಚನೆ ಬೇಸೊಪ್ಪು ಇತ್ತೆ ಮೂರು ದೀತಿನಂಚಿತ್ತಿನ ನೀರುಳ್ಳಿ ಪಾಡ್ದ ಮಕ್ಪಲೆ ನೀರುಳ್ಳಿ ಒಂತೆ ಬೇಗ ಕಾಯರೆ ಸುಲುವಾದ ಒಂತೆ ಉಪ್ಪಿರ್ಕ್ಲೆ ಇತ್ತೆ ನೀರುಳ್ಳಿ ಹದ ಬಾಡೊಂದು ಬನ್ನಗ ಮಂಜಲ್ ಪಾಡ್ಲೆ ಇತ್ತೆ ಮರ್ವಾಯ್ ಪಾಡ್ಲೆ ಇತ್ತೆ ಒಂಜಿ ಲೋಟೆ ನೀರು ಮೈತದ ಮಕ್ಪಲೆ ಇತ್ತೆ ಮುಚ್ಚಲ ಪಾಡ್ದ ಮರವಾಯಿನ ಹದ ತೂಟು ಬೈಪಲೆ ಇತ್ತೆ ಮುಚ್ಚಲ ದೆತ್ತದ ಮರವಾಯಿ ಬೇಯ್ದಂಡ ಇಜ್ಜ ಪಂಡ ತೋಲೆ ಮರವಾಯಿ ಬೇಯ್ದಿತ್ತಂಡ ಮಸಾಲೆ ದೊಟ್ಟು ಮಿಕ್ಸ್ ಮಲ್ ದೀತಿನ ಚಿತ್ತಿನ ತಾರಾಯನ್ ಪಾಡ್ಲೆ ಕುಡರ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ
ಈ ಪೊರ್ತುನ ನಿಕ್ಕಲು ಒಂಜಿ ಮರವಾಯಿನ ಬಾಯ್ದಿ ತೂಲೆ ಮಸಾಲೆ ಮರವಾಯಿ ಲಾಯ್ಕು ಒಯ್ತೊಂದಿತ್ತಂಡ ಸ್ಟವ್ ಬಂದ್ ಮಲ್ಪ್ಲೆ ಹೇ ಮರವಾಯಿ ಸುಕ್ಕ ತಯಾರಾತಂಡು ಒಂದು ಬೆಚ್ಚ ಬೆಚ್ಚ ಗಂಜಿ ಅಂಚನೆ ಬರೀಟೆ ಕುಕ್ಕದ ಕೆತ್ತೆ ಉಪ್ಪಾಡೆತ್ತಂಡ ಬಂಜರವನಲಿ ಈ ರೆಸಿಪಿ ನಿಕ್ಕಲು ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದು ಎಂಚಿನ ಕೊಡಲಾತ ರೆಸಿಪಿ ಕಲಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟೆ ಇತ್ತಿನ ಗಂಟೆದ ಜಿನ್ನಿನ ಒತ್ತರೆ ಮರಪಡೆ ಅಪಗ ಪಲಪ ಸತ್ಯವನ್ನು ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕುಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತಿ ಆಡಲೆ ಶೇರ್ಲ ಮಲ್ಪ್ಲೆ